Guys, welcome back to my YouTube channel. ಮಾತ ಇಂಚೊಲ್ಲಾರು ತುಲೆ ಅನ್ ರೆಡಿ ಆದ್ ದೂರ ಪೋಂದುಲ್ಲ ನಿನ್ನುವಾರು. ಇನಿ ಎಂಕಲ್ ಅಲ್ಪ ನಾಟಕ ಉಂಡು. ಪಗೇಲು ಸತ್ಯನಾರಾಯಣ ಪೂಜೆ ಪೂರ ಇತ್ತೇನೆ. ಅಂಚೆ ಇನಿ ನಾಟಕ ನಾಟಕದ ಪಂಡ ನಾಯಿ ಡಬ್ಬಿಲ. ಅಂಚೆ ರೆಡಿ ಆದ್ ಪೂರ ಕುಲೊಂದ ಪೂರ ರೆಡಿ ಆದ್ ಪೋಂದುಲ್ಲೇರ್. ಅಂಚೆ ಇತ್ತೆ ಎಂಕಲ್ಲ ಪಿದಾಡ್ದ. ಅಂಚೆನೆ ಇತ್ತೆ ನಿಕ್ಲೆಗ್ ಒಂಜಿ ನಾನೊಂಜಿ ಗೆಸ್ಟ್ ನಕ್ಲೆ ಎಂತ ತುಲೆ ಎಂದು ಹೊಸ ಬೊಂಬೆ ಕಣ ಇದ್ದೀನಿ. ತುಲೆ ಶೋಕಂದತೆ ಎಂಕೊಂದು ಮಸ್ತ್ ಇಷ್ಟ ಅಂಡ್ ಒಂದು ಖುಷಿ ಆಪುಂಡು ನೆಟ್ಟೊಟ್ಟಿಗೆ ಗೊಬ್ಬರ ಪೂರ. ತುಲೆ ಹಾಯ್ ಹಾಯ್ ತುಲೆ ನಾನೊಂಜಿ ಉಂಡು. ಅಂಚೆನೆ ನಾನೊಂಜಿ ನಿಕ್ಲೆ ತುಷ್ಪವೆ ಇಂದೆ ನಾನೊಂಜಿ ತುಲೆ ಒಂಜಿ ಆಣ್ ಒಂದೊಂಜಿ ಪೊಣ್ಣು. ತುಲೆ ಸಡ್ಲ ಹಾಯ್ ತುಲೆ. ಅಂಚೆನೆ ಇತ್ತೆ ನನ್ನ ಅಂಕಲ್ ಪಿದಾಡುವ. ನನ್ನ ಕುಂಡ ಅಮ್ಮನಕ್ಲು ನೆರೊಂದುಲ್ಲ ಇರ್ತೇನೆ. ಲೇಟ್ ಆಂಡ್ ಪಂಡುತ್ತೆ ಸ್ಟಾರ್ಟ್ ಆದುಪ್ಪು. ಪಟಾಕಿದ ಶಬ್ದ ಪೂರ ಕೇನೊಂದುಂಡು. ಅಂಚಿತ್ತೆ ಪೋಪ ನನ್ನ ನಿಕ್ಲೆಗ್ ಅಲ್ಪ ತಿಕ್ಕುವ ಬಲಿ. ತುಲೆ ಎಂಕಲ್ ಪಿದಾಡಿಯ. ನನ್ನ ಗಾಡಿಡ್ ಪೋಪು ಯಾನ್ ಅಕ್ಕ ಮೆಗ್ಗೆ. ಅಂಚೆನೆ ತುಲೆ ಕತ್ತಲ. ಅಂಚೆನೆ ಬಾಸನ ಆವೊಂದುಂಡಿಗೆ. ಅಂಚೆ ಸುರಾಯರ ಅಂಡ್ ತುಲೆ ಈ ನಾಟಕ ಪೂರ ಪೋಪುನ ಪಂಡ ಬಾರಿ ಜಾಲಿ ಐತೆ. ಅಂಚೆನೆ ಮಸ್ತ್ ಸಮಯ ನಾಟಕ ಪೂರ ತೂವಂದೆ. ಅಂಚ ಇನ್ನೊಂದು ನಾಟಕ ಉಂಡು. ಅಂಚ ಅದು ಪೋದು ಬರೋಡಿತ್ತೆ. ಇತ್ತೆ ನಿಕ್ಲೆಗ್ ನಾನು ಅಲ್ಪ ತಿಕ್ಕುವೆ. ಮುಲ್ಪ ಮಸ್ತ್ ಕತ್ತಲ ತೋಜಾತ್. ತುಲೆ ನನ್ನ ಇತ್ತ ಪಿದಡುವ. ತುಲೆ ನಮ್ಮ ಇತ್ತ ಗಾಡ್ಡೆ ಪೋಂದುಲ್ಲ. ತುಲೆ ಮೆಗ್ಗೆಲೊಲ್ಲೆ ಅಚ್ಚು ಅಚ್ಚು ಆಯಂಚು ತುಲೆ. ತುಲೆ ಕತ್ತಲೆ ಮಸ್ತ್. ನಮ್ಮ ಇತ್ತ ಎತ್ಯ ತುಲೆ ಮೂಲೆ ಇಲ್ಲ. ನಾನು ಆ ಸೈಡ್ ಪೋವೊಡು. ತುಲೆ ಗಾಯ್ಸ್ ಕಡತೊಂದುಲ್ಲ ಇತ್ತೆ. ನಾನು ಈ ಸೈಡ್ ಮಸ್ತ್ ಗಾಡಿ. ಕಡತದ ಮಿನಿಚರ್ ಅಂಚೆನೆ ತುಲೆ ಮಸ್ತ್ ಗಾಡಿ ಉಂಡು. ಇಂಚ ಪಿದಾಡ್ದೆ ಗೊತ್ತಾಪುಂಡು ಮಸ್ತ್ ಜನ ಉಲ್ಲೆರ್. ನಾನು ಅವುಲ ಎಂಚ ನಮ್ಮ ಕುಲ್ಲೆರ ಚಾಯರ್ ತಿಕ್ಕಡ ಭಾಗ್ಯ. ಇದು ನಾಟಕ ಉಂಟು. ವರ್ಷ 25 ವರ್ಷದ ಸಾರ್ವಜನಿಕ ಸತ್ಯನಾರಾಯಣ ಪೂಜೆ ಪಾಡ್ದೆರ್ ಬ್ಯಾನರ್. ಅಂಚೆನೆ ಮೂಲು ಫಸ್ಟ್ ಪೋನಗನೆ ಚರ್ಮುರಿ ಉಂಡು. ಇತ್ತೆ ತಿನ್ಪುಜಿ ನನ್ನ ಬುಕ್ಕ ಉಲಾಯಿ ಪೋಂದು. ಅದರ ನಂತರ ಇನ್ಯಾರೋ ಬರ್ತಾರೆ, ಇನ್ಯಾರೋ ಅದರ ಆ ಸ್ಥಾನದ ಒಡೆಯರಾಗಿರ್ತಾರೆ. ಚಾಯರ್. ಆದರೆ ಇಡೀ ವಿಶ್ವದ ಒಡೆಯನಾದವನು ಅದು ದೇವರು ಮಾತ್ರ. ಅದರಿಂದ ಆ ಎಚ್ಚರಿಕೆ ನಮಗಿರಬೇಕು, ಆ ದೇವರಿಗೆ ನಾವೇನು ಕೊಡ್ತಾ ಇದ್ದೇವೆ ಅಂತ ಹೇಳಿ. ಇಲ್ಲಿ ಆದ್ರೆ ಸರ್ಕಾರಕ್ಕೆ ನಾವು ಟ್ಯಾಕ್ಸ್ ಕಟ್ತೇವೆ. ಅವ್ರು ನಮ್ಮನ್ನ ಆ ದೇವರಿಗೆ ಅಂತೂ ನಮಕ್ ಏನು ಸೀಟ್ ತೆರಿಗೆಯನ್ನು ಅವರು ವಿಶೇಷವಾಗಿ ಕಟ್ತಾ ಇದ್ದಾರೆ. ಕುಲಹೊಂದ ನಮ್ಮ. ಅವರಿಗೆ ದೇವರ ವಿಶೇಷ ಅನುಗ್ರಹ. ತುಲೆ ದೇವದಾಸ್ ಕಾಪಿ ಗಾರ್ಡ್ ಸ್ಟೇಜಿಗೆ ಬೈದೀರು. ತುಲೆ ಅಲ್ಪ ಸನ್ಮಾನ ಮಂತೊಂದುಲ್ಲೆರ್. ಎಂಕ್ ಮೂತು. ಒಂದು ಕೆಲಸ ಮಾಡುವಂತಹ ಒಂದು ಸಂಸ್ಥೆ ನಾವಿಲ್ಲಿ ಹತ್ತಿರದಲ್ಲಿ ಎಲ್ಲಿ ಸಹ ನೋಡ್ಲಿಲ್ಲ ಅಂತ ಹೇಳಲಿಕ್ಕೆ ತುಂಬಾ ಸಂತೋಷ ಪಡ್ತಾ ಇದ್ದೀನಿ. ನಾಟಕ ಸೀಟ್. ಈಗಾಗಲೇ ಮಾಡಿದ್ರೆ, ಮನೆ ಕಟ್ಟಿದ್ರೆ ಇತಿಹಾಸ ಎಂಬ ಗಾದೆ ಮಾತಿದೆ. ಹಾಗಾಗಿ ಪ್ರತಿಯೊಂದರಲ್ಲೂ ಕೂಡ ಒಂದು ವಿಶೇಷವಾದಂತಹ ಸಾಧನೆಯನ್ನ ಈ ಹೊಂದಕಟ್ಟೆ ಸರ್ಕಲ್ ಎಲ್ಲರೂ ಮಾಡ್ತಾರೆ. ನಲ್ಲ ಸ್ಟಾರ್ಟ್ ಆವೊಂದು. ಅವರ ಮತ್ತೊಮ್ಮೆ ಹೊನ್ನಕಟ್ಟೆ ಫ್ರೆಂಡ್ ಸರ್ಕಲ್ ನ ಮುಂದಿನ ಹಂತದ ಕಾರ್ಯಕ್ರಮಗಳಲ್ಲೂ ತಾವೆಲ್ಲರೂ ಕೈ ಜೋಡಿಸಿ ನಮ್ಮೊಂದಿಗೆ ಸಹಕರಿಸಿ ಕೇಳಿಕೊಳ್ಳುತ್ತಾ, ವಿಶೇಷವಾಗಿ ಸಹಕರಿಸಿದ ಸರ್ವರಿಗೂ, ಸಹೃದಯ ದಾನಿಗಳಿಗೂ ಹೊನ್ನಕಟ್ಟೆ ಫ್ರೆಂಡ್ ಸರ್ಕಲ್ ಚಿರಋಣಿಯಾಗಿರುತ್ತದೆ ಎಂದು ತಿಳಿಸುತ್ತಾ, ಇದೀಗ ಸಂಘದ ಪದಾಧಿಕಾರಿಗಳು ಸತ್ಯನಾರಾಯಣ ದೇವರ ಮಂಟಪದಲ್ಲಿ ಹಾಜರಿದ್ದು ಪ್ರಸಾದವನ್ನು ಹಾಗೂ ಫೈನಲಿ ನಾಟಕ ಸ್ಟಾರ್ಟ್ ಆಂಡ್. ಇತ್ತೆ ಸ್ಟಾರ್ಟ್ ಆಯ್ನಾದ್ರೆ ಎನ್ಮರೆಗ್ ಪಂಡದ 10 ಗಂಟೆ ಆಂಡ್ ಸ್ಟಾರ್ಟ್ ಆನಾಗ. ತುಲೆ ನಿಕಲೆ ದೇವದಾಸ್ ಕಾಪಿ ನಾಟಕ ಮುಗಿಂಡು. ತುಲೆ ನಾಟಕ ಮುಗಿನಾಗ ಒಂಜಿ ಗಂಟೆ ಆಂಡ್. ನನ ನಮ ಪಿದಾಡ್ನೆ. ಅಂಚೆನೆ ನಾಟಕದ್ದು ಮಸ್ತ್ ಎಡ್ಡೆ ಇತ್ತುಂಡು. ಇಂಚ ಕಾಮಿಡಿ ಪಂಡ ಮಸ್ತ್ ಕಾಮಿಡಿ ಇತ್ತುಂಡು. ಮಸ್ತ್ ತೆಲ್ತು ತೆಲ್ತು ಎಂಕ್ ಬಂಜಿ ಬೇನದು ಪೋಂಡು. ಅಂಚೆನೆ ಸ್ಟೋರಿಲ ಎಡ್ಡೆ ಇತ್ತುಂಡು. ನಾಟಕ ಅಂತ ಸೂಪರ್ ಉಂಡು. ನಿಕುಲು ಇತ್ತಿನ ನಾಯಿದ ಬೀಲ ನಾಟಕ ತೂಲೆ. ಅಂಚೆನೆ ನನ ಇಲ್ಲಗ ಪಿದಾಡ್ನಿ. ಒಂಜಿ ಗಂಡ ಉಂಡು ಎಲ್ಲ ಕಾಲೇಜಿಲ ಉಂಡು. ಅಂಚಾದ್ ನನ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಆಂಡ please subscribe, like and share. Bye.